ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 24/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲಿಗೆ ಮಸ್ತ್ ವಿಚಿತ್ರವಾಯಿನ ಗುರು ತಿಗುದೇರು. ನಿಕ್ಲು ಅರ್ನ ಶ್ರೀಮತದ ಲೆಕ್ಕ ನಡಪುಲೆ ಅಪಗ ಡಬಲ್ ಕಿರೀಟಧಾರಿ ದೇವತೆ ಅದು ಉಡ್ಪಾರು. ಪ್ರಶ್ನೆ: ವಿದ್ಯೆಡಿ ಏಪಲ ಸಹ ಸುಸ್ತಾವಂದ ಪೆರೆ ಸಹಜ ಪುರುಷಾರ್ಥದಾದುಂಡು. ಉತ್ತರ: ವಿದ್ಯೆದ ಮಧ್ಯುಡು ಎಪಾಂಡಲ ನಿಂದ ಸ್ತುತಿ ಮಾನ ಅಪಮಾನ ಆಪುಂಡು. ಅಂಡ ಐಟ್ ಸ್ಥಿತಿ ಸಮಾನ ಆದುಪ್ಪಾಡು. ಐನು ಒಂಜಿ ಗೊಬ್ಬು ಬಂದು ತೆರಿನಾಗ ಏಪಲ ಸುಸ್ತಾಪುಜ್ಜಿ ಮಾತೆಡ್ದಲ ಹೆಚ್ಚಿನ ನಿಂದನೆ ಅಂತೂ ಕೃಷ್ಣನಾದುಂಡು. ಈತೊಂಜಿ ಕಲಕ್ಕೊನು ಪಾರ್ದೇರು ಬೊಕ್ಕ ಇಂಚಿನ ಕೃಷ್ಣನ ಪೂಜೆಲ ಆಪುಂಡು. ಐದವರ ಈ ನಿಂದನೆ ಆಪುನ ಒವ್ವೆ ಪೊಸಪಾತೆ ರತ್ತು. ಆಯ್ನಿರ್ದಾರ ವಿದ್ಯೆಡು ಸುಸ್ತಾಯರೆ ಬಲ್ಲಿ. ಓಡಿ ಮುಟ್ಟ ಬಾಬಾ ಓದ ಒಂದು ಪೆರೋ ಅಡಿಮುಟ್ಟ ಓದೊಂದು ಪೋಡಾಪುನು. ಗೀತೆ: ಜೀವನುಡುಪ್ಪೆರೆ ಭಗವಂತನ ಆಸರೆ ತಿಕ್ಕಂಡು. ಓಂ ಶಾಂತಿ. ಇಂದೇನು ಏರ್ ಪಂಡೇರು ಏರು ಆದೇಶ ಕೊರಿಯರು ಬೊಕ್ಕ ಏರೆಗು ಇಂದೇನಂತೂ ನಿಕ್ಲು ಜೋಕುಲು ತೆರಿಯೊಂದರು. ಅರೆನೆ ಗೋಪ ಅಕಲೆನೆ ಗೋಪ ಗೋಪಿಯರೆಂದು ಲೆಪ್ಪೋಡಾಪುನು. ಐನಿರ್ದವರ ತಮ್ಮ ಅಪ್ಪ ಐನ ಗೋಪಿ ವಲ್ಲಭನ ನೆನಪು ಮಲ್ಪಾರು. ಇಂಚಿನ ಬಾಬಾ ಪರಮಪಿತ ಪರಮಾತ್ಮನ ಹೊರತು ಬೇತೇರ್ಲೊ ಪೆರೆ ಸಾಧ್ಯ ಇಜ್ಜಿ. ಐನಿರ್ದವರ ಏರು ಇತ್ತದು ಪೋಪೆರೋ ಅಕಲೇನು ನೆನಪು ಮಲ್ಪೇರು. ಅಕಲ್ನ ಬೊಕ್ಕ ಗಾಯನ ಆಪುಂಡು. ಉದಾಹರಣೆಗೆ ಎಂಚ ಕ್ರೈಸ್ತೆ ಬತ್ತದು ಕ್ರಿಶ್ಚಿಯನ್ ಧರ್ಮನು ಸ್ಥಾಪನೆ ಮಲ್ತದು ಒಡೆಗೋ ಪೋತಿಜೇರು. ಆರು ಪಾಲನೆ ಅಂತೂ ಅವಶ್ಯ ಅದು ಮಲ್ಪೋಡಾಪುನು. ಪುನರ್ಜನ್ಮಡು ಬರೋಡಾಪುನು. ಏರು ಧರ್ಮಸ್ಥಾಪನೆಯನ್ನು ಮಲ್ತೆರೋ ಅತಂಡ ಮಲ್ತದು ಪೋತೆರೋ ಅಕಲ್ನ ವರ್ಷದ ಜನ್ಮದಿನವನ್ನು ಆಚರಣೆ ಮಲ್ಪೇರು. ಭಕ್ತಿ ಮಾರ್ಗಡು ಅಕಲೆ ನೆನಪು ಮಲ್ಪೋಡಾಪುನು. ಅಂಚೆನೆ ಇತ್ತೆತ್ತೆ ದಸರಾ ಉತ್ಸವನ ಆಚರಣೆ ಮಲ್ಪೇರು ಪಂಡಿತ್ತಂಡ ಅವಶ್ಯವಾದ 5 ಶುಭನೇ ಆಪುಂಡು. ಏರ್ನಾಂಡಲ ಎಡ್ಡೆನು ಮಲ್ತು ಪೋಯರಡ ಅಕಲ್ನ ಉತ್ಸವವನ್ನು ಮಲ್ಪೋಡಾಪುನು. ದೀಪಾವಳಿದ ಆಚರಣೆಯನ್ನು ಅತನ ಉತ್ಸಾಹವನ್ನು ಪರ್ಬನು ಆಚರಣೆ ಮಲ್ಪೋಡಾಪುನು. ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೋಡಾಪುನ ಪಂಡ ಏರು ಬತ್ತದು ಪೋಪೆರೋ 5 ಬಕ್ಕಲ್ನ ಪರ್ಬನು ಆಚರಣೆ ಮಲ್ಪೇರು. ಇತ್ತೆ ಈ ರಾಖಿ ಉತ್ಸವ ಇಂಚಿನೇನು ದಯಗ ಆಚರಣೆ ಮಲ್ಪೇರು. ಎಂಚಿನಾದಿತ್ತನು ಪನ್ಪೇನು ಭಾರತವಾಸಿಲು ತೆರೆಯೊಂದಿನ ಇಜ್ಜಿ. ಕ್ರೈಸ್ತ ಬುದ್ಧ ಇಂಚಿನಕ್ಲೇನು ಮಕ್ಕಳು ಧರ್ಮಸ್ಥಾಪನೆ ಮಲ್ಪೆರೆ ಬೈದೇರು ಪಂದು ತೆರೆಯೋನೇರು. ಈ ಸಮಯದ ಮಾತೆಲ್ಲ ಅಸುರಿ ಸಂಪ್ರದಾಯದಕ್ಲಾದುಲ್ಲೇರು. ನಿಖಲು ಈಶ್ವರ್ಯ ಸಂಪ್ರದಾಯದಕ್ಲಾದುಲ್ಲರು. ಇತ್ತೆ ಬಾಬಾ ರಾಮ ಬತ್ತದು ದೈವಿ ಶ್ರೇಷ್ಠಾಚಾರ್ಯಾದ ಮಲ್ತೊಂದುಲ್ಲೇರು. ಅತ್ತಂಡ ಪರಮಪಿತ ಬತ್ತದು ಸ್ವರ್ಗದ ಉದ್ಘಾಟನೆ ಮಲ್ತೊಂದುಲ್ಲೇರು. ಅತ್ತಂಡ ತಲಪಾಯನು ಪಾಡೊಂದುಲ್ಲೇರು. ಎ ಪಾಂಡಲ ಪನುಲಿ ಇಂದೇನು ಓಪನಿಂಗ್ ಸೆರೆಮನಿ ಪಂದಲ ಪನುಲಿ. ಭಾರತಡು ಶ್ರೇಷ್ಠಾಚಾರಿ ಮಹಾರಾಜ ಮಹಾರಾಣಿಯರು ಇತ್ತಿದು ಪೋತೇರು. ಸತ್ಯುಗಿ ದೇವಿ ದೇವತೆಗಳು ಡಬಲ್ ಕಿರೀಟಧಾರಿ ಆದುಲ್ಲೇರು. ಪವಿತ್ರತೆದ ಕಿರೀಟಲ ಇತ್ತನು ಒಕ್ಕ ರತ್ನಜಡಿತ ಕಿರೀಟಲ ಇತ್ತನು. ವಿಕಾರಿ ರಾಜರಿಗೆ ಕೇವಲ ರತ್ನಜಡಿತ ಕಿರೀಟಪ್ಪುನು. ಡಬಲ್ ಕಿರೀಟದ ಕ್ಲೆಗ್ ಸಿಂಗಲ್ ಕಿರೀಟದ ರಾಜರು ಪೂಜೆ ಮಲ್ಪೇರು. ಅಂಡ ಮಕ್ಕಳು ಏಪ ಇತ್ತದು ಪೋಯರು ಎಂಚ ರಾಜ್ಯ ಪಡೆಯರು ಪಂದು ಏರೆಗಳ ಗೊತ್ತುಜ್ಜಿ. ಲಕ್ಷ್ಮೀನಾರಾಯಣರು ಈತು ಶ್ರೇಷ್ಠ ಡಬಲ್ ಕಿರೀಟಧಾರಿ ದೇವಿ ದೇವತೆ ಆದಿತ್ತೇರು. ಅಕ್ಲೇನು ಈತು ಶ್ರೇಷ್ಠ ಅದು ಮಲ್ಪುನಾರು ಏರು ಪಂದು ಬಾಬಾ ಕುಳಿದು ತೆರಿಪೇರು. ದಸರಾ ಆಚರಣೆ ಮಲ್ಪೇರು. 5 ಅವರ ನಿಕ್ಲೆ ಗೊತ್ತೊಂದು ಅವಶ್ಯವಾದ ಎಂಚಿನಾಂಡಲ ಆದುಪ್ಪೋಡು. ಆ ಕಾರಣನೇ ದಸರಾ ಆಚರಣೆ ಮಲ್ಪೇರು. ರಾವಣನು ಪೊತ್ತವೇರು. ಅಂಡ ಆಯ್ ಪೊತ್ತು ನಂಚಿನ ವಸ್ತುವತ್ತು ಇತ್ತೆ ನಾ ರಾಜ್ಯ ಮುಕ್ತಾಯ ಆದುಂಡು. ರಾಮ ರಾಜ್ಯ ಸ್ಥಾಪನೆ ಆಪುನ ಮುಟ್ಟಲ ಈ ಭ್ರಷ್ಟಾಚಾರಿ ರಾಜ್ಯ ನಡಪುಂಡು. ರಾವಣ ರಾಜ್ಯ ಸಮಾಪ್ತಿಯಾದ ರಾಮರಾಜ್ಯ ಸ್ಥಾಪನೆ ಆಯ್ತು. ಆಯ್ನಿಡ್ದವರನ್ನೇ ಆಯ್ತ ಉತ್ಸಾಹವನ್ನು ಆಚರಣೆ ಮಲ್ಪೇರು. ರಾವಣನು ಪೊತ್ತವೇರು. ಹಿಂದಿರ್ದೆ ಅವಶ್ಯವಾದ ಭ್ರಷ್ಟಾಚಾರಿ ಅಸುರಿ ರಾಜ್ಯವಾದುಂಡು ಪಂದು ಸಿದ್ಧ ಮಲ್ಪೊಲಿ. ಭ್ರಷ್ಟಾಚಾರಗುಲ ಸಹ ಹಂತೊಳ್ಳುಂಡು. ಭ್ರಷ್ಟಾಚಾರ ದ್ವಾಪರ ಯುಗೋರ್ದು ಶುರುವಾಪುನು. ಸುರುಕು ರಡ್ಡು ಕಲೆತ್ತ ಭ್ರಷ್ಟಾಚಾರ ಒಪ್ಪುಂಡು ಕೂಡ 4 ಕಲೆ 5 ಬಕ್ಕ ಎನ್ಮ ಕಲೆ 5 ಬಕ್ಕ 10 ಇಂಚ ಜಾಸ್ತಿ ಒಂದು ಇತ್ತೆ 14 ಕಲಾ ಭ್ರಷ್ಟಾಚಾರವಾದ ಬಿಡ್ತನು. ಇತ್ತೆ ಕೂಡ ಈ 14 ಕಲಾ ಭ್ರಷ್ಟಾಚಾರವನ್ನು ಬದಲಾವಣೆ ಮಲ್ತದು 14 ಕಲಾ ಶ್ರೇಷ್ಠಾಚಾರಿ ಅದು ಮಲ್ಪುನ ಓರಿ ಬಾಬನ ಕರ್ತವ್ಯವಾದುಂಡು.
ಬಾಬಾ ತೆರಿಪೇರಿ ಈ ಸಮಯ ರಾವಣ ರಾಜ್ಯವಾದುಂಡು ರಾಮರಾಜ್ಯ ಶ್ರೇಷ್ಠ ರಾಜ್ಯವಾದಿತ್ತು. ಇತ್ತೆವು ಭ್ರಷ್ಟಾಚಾರವಾದ ಬುರ್ತು ಶ್ರೇಷ್ಠಾಚಾರಿ ಭಾರತವು ಸ್ವರ್ಗ ಪಂದು ಲೆಪ್ಪೊಡಾಪುನು ಅವೇ ರಾಜ್ಯ ಇತ್ತೆ ಭ್ರಷ್ಟಾಚಾರಿಯಾದ ಬುರ್ತುನು ಆಯ್ನ ಹಿಡ್ದವರ ಬಾಬಾ ತೆರಿಪೇರು ಎಂಕುಲಿತ್ತೆ ಭ್ರಷ್ಟಾಚಾರಿ ರಾಜ್ಯನು ಶ್ರೇಷ್ಠಾಚಾರಿ ರಾಜ್ಯವಾದ ಮಲ್ಪೆರಬೈದ. ಯಾದವ ಕುಲಲ ಉಂಡು ಕೌರವ ಕುಲಲ ಉಂಡು ಯಾದವ ಕುಲೊಟ್ಲ ಮಸ್ತ್ ಧರ್ಮಲುಂಡು ಏರು ಶ್ರೇಷ್ಠಾಚಾರಿ ದೈವಿ ಧರ್ಮದಕ್ಲಾದುಲ್ಲಿರೋ ಅಕುಲು ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದುಲ್ಲಿರು ಕೂಡ ಬಾಬಾ ಶ್ರೇಷ್ಠ ಕರ್ಮವನ್ನು ಕಲ್ಪವಿರು ಭಕ್ತಿ ಮಾರ್ಗಡು ಉತ್ಸಾಹವನ್ನು ಆಚರಣೆ ಮಲ್ತೊಂದು ಬೈದೇರು ಅವಶ್ಯವಾದ ಭಗವಂತೆ ಬೈದೇರು ಇದು 5,000 ವರ್ಷದ ಪಾತೆರಾದುಂಡು. ಬಾಬಾ ಬತ್ತದು ಭ್ರಷ್ಟಾಚಾರನು ಶ್ರೇಷ್ಠಾಚಾರಿಯಾದ ಮಲ್ತದೇರು ಇಡೀ ಪ್ರಪಂಚನು ಶ್ರೇಷ್ಠಾಚಾರಿಯಾದ ಮಲ್ಪನು ಬಾಬನ ಕರ್ತವ್ಯವಾದುಂಡು. 5 ಬಕ್ಕಾಯ್ತ ಪಾಲನೆಗಾದು ನಿಕ್ಲೇನು ಮಿತ್ರದ ಕಡಪಡುವರು ನಿಕ್ಲು ವಾ ದೈವಿ ಧರ್ಮದ ಸ್ಥಾಪನೆಯನ್ನು ಮಲ್ತಿದ್ದಾರೆ ಇತ್ತೆ ಪೋದು ಐತ ಪಾಲನೆ ಮಲ್ಪುಲೆ ಈ ರೀತಿ ಏರ್ಲ ಪನ್ಪುಜೇರು ತನ್ನಾತಿಗೆ ಈ ನಾಟಕದ ಅನುಸಾರವಾದ ಪಂಡ ಐತಾತಿಗೆ ನಾಟಕದ ಅನುಸಾರ ಅದು ನಡತಂದು ಪುನ್ ನಿಕುಲು ಶ್ರೇಷ್ಠಾಚಾರ್ಯಾದ ಬುಡ್ಪಾರು ಕೂಡ ಈ ಸೃಷ್ಟಿಲ ಸಹ ಶ್ರೇಷ್ಠಾಚಾರ್ಯಾದ ಬುಡ್ಪುನು ಇತ್ತೆಂತು ಪಂಚತತ್ವಲ್ಲ ತಮೋ ಪ್ರಧಾನವಾದುಂಡು ಏತೊಂಜಿ ಅಲ್ಲೋಳ ಕಲ್ಲೋಲವಾದುಂಡು ಮನುಷ್ಯರು ಏತೊಂಜಿ ತುಕ್ಕಿಯಾದುಲ್ಲೇರು ಕೋಟ್ಯಾಂತರ ನಷ್ಟ ಆಪುಂಡು ಸತ್ಯಗೊಟ್ಟು ಇಂದಿಯ ಓವುಲ ಉಪದ್ರ ಆದುಪ್ಪುಜಿ ನಾಟಕೊಡೆ ಉಪದ್ರ ಆದುಂಡು ನರಕೊಡೆ ಉಪದ್ರ ಅಂತುಂಡು ಉಪದ್ರವಳ ಸಹ ಸುರುಕು ರಡ್ಡು ಕಲೆತ್ತಾದುಂಡು ಇತ್ತೆ ಅವಲ ಸಹ 14 ಕಲೆಯಾದುಂಡು ಇನ್ನು ಮಾತಲ ವಿಸ್ತಾರವಾದ ತೆರಿಪವನ ಪಾತೆರಾದುಂಡು ಬೊಕ್ಕ ಸಹಜಲಾದುಂಡು ಆಂಡ ತೆರಿವು ನಾವು ಇಜ್ಜಿ ತೆರಿಪುನವಲ ಇಜ್ಜಿ ಈ ರಾವಣನ ಪೊತ್ತವು ನಾವು ದ್ವಾಪರ ಹೊಡ್ತು ಶುರುವಾಪುನು 5,000 ವರ್ಷದ್ದು ಪೊತ್ತವೊಂದುಲ್ಲೇರು ಪಂದು ಪನಿಯರ ಸಾಧ್ಯ ಇಜ್ಜಿ ಏಪ ಭಕ್ತಿ ಮಾರ್ಗ ಶುರುವಾಪುಂಡು ಅಪಗ ಈ ಉಪದ್ರವಲು ಶುರುವಾಪುನು ಇತ್ತೆ ಕೂಡ ರಾವಣ ರಾಜ್ಯದ ವಿನಾಶ ರಾಮರಾಜ್ಯದ ಸ್ಥಾಪನೆ ಎಂಚಾಪುಂಡು ಪಂದು ನಿಕುಲು ತೆರಿಯೊಂದರು. ಈ ರಾವಣೆ ಏರು ಪಂದು ಮನುಷ್ಯರು ತೆರಿಯೊಂದಿಜೇರು ಬಾಬಾ ತೆರಿಪೇರು ಲಂಕೆ ಪಂದು ಒಯ್ನು ಊಲ ಇಜ್ಜನು ಸತ್ಯಗೊಟ್ಟು ಲಂಕೆ ಇಜ್ಜಂಡು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಎತ್ತನು ಅವು ಜಮುನಾ ನದಿತ ಕೈತಲಿತ್ತನು ಅಜ್ಮೀರಡು ವೈಕುಂಠದ ಮಾದರಿನ ತೋಚಿಪೋಯಿರು ಅಂಡ ತೆರಿಯೋಣು ಜೀರು ಬಂಗಾರದ ಮಹಲು ಇಂಚಿನೇನು ತಯಾರು ಮಲ್ಪನೆಟ್ಟು ಅಲ್ಪ ನಿಧಾನ ಆದುಪ್ಪುಜಿ ಯಂತ್ರುಲೆರ್ದು ಮಸ್ತ್ ಶೀಘ್ರವಾದ ಟೈಲ್ಸ್ನು ಮಲ್ಪೇರು ನಿಕುಲು ಜೋಕ್ಲೆ ಗೊತ್ತುಂಡು ವಾ ವಿಜ್ಞಾನ ಉಂಡೋ ಇಂದೆರ್ದೆ ಇತ್ತೆ ವಿನಾಶ ಆಪುನು 5 ಬಕ್ಕ ಅವೇ ವಿಜ್ಞಾನ ಸತ್ಯಗೊಟ್ಟು ನಿಕುಲ್ನ ಕೆಲಸಕ್ಕೆ ಬರ್ಪುನು ಇತ್ತೆ ಈ ವಿಮಾನ ಇಂಚಿನ ಖುಷಿಗಾದ ತಯಾರು ಮಲ್ಪೇರು 5 ಬಕ್ಕ 5 ವಿನಾಶ ಮಲ್ಪೇರು ಐನೇಡ್ದವರ ಈ ವಿಮಾನಲು ಸುಖಕ್ಕೋಸ್ಕರಲ ಉಂಡು ದುಃಖಕ್ಕೋಸ್ಕರಲ ಉಂಡು ಇಂದೆರ್ದು ಅಲ್ಪಕಾಲದ ಸುಖ ಒಪ್ಪುಂಡು 100 ವರ್ಷಡು ಮಾತ ವಸ್ತುಲು ಪಿದೈ ಬೈದನು ಐನೇಡ್ದವರ 100 ವರ್ಷಲೆಡು ಈತು ಮಾತಲ ಆದುಂಡು ಇತ್ತೆ ವಿಚಾರ ಮಲ್ಪಲೆ ಏಪ ವಿನಾಶ ಆಪುಂಡು 5 ಬಕ್ಕ ಹೊಸ ಪ್ರಪಂಚಡು ಏತು ಕಡಿಮೆ ಸಮಯಡು ತಯಾರಾದು ಬಿಡ್ಪುನು ಅಲ್ಪಂತು ಮಸ್ತ್ ಶೀಘ್ರವಾದ ಬಂಗಾರದ ಮಹಲ್ಲು ತಯಾರಾದು ಬಿಡ್ಪುನು ಭಾರತಡು ಬಂಗಾರ ಬೊಳ್ಳಿರ್ದು ಶೃಂಗಾರ ಮಲ್ತಿನ ಮಹಲ್ಲು ತಯಾರಾಪುನು ಮಸ್ತ್ ಮಲ್ಲ ದರ್ಬಾರ್ನ ಆಪುಂಡು ರಾಜ್ಯರ್ನ ಪರಿವಾರ ಮಾತೆಲ್ಲ ಪರಸ್ಪರ ಸೇರೊಂದುಪ್ಪೇರು ಐನು ಪಾಂಡವ ಸಭೆ ಪಂದು ಪನುಪುಜೇರು ಲಕ್ಷ್ಮೀನಾರಾಯಣರನ್ನ ರಾಜಧಾನಿದ ಸಭೆ ಪಂದು ಪನೊಡಾಪನು ರಾಜಕುಮಾರರು ಮಾತೆಲ್ಲ ಬತ್ತದು ಕುಲ್ವೇರು ಬ್ರಿಟಿಷ್ ಸರ್ಕಾರ ಪುನಗಲ ಸಹ ರಾಜಕುಮಾರ ಕುಮಾರಿಯರು ಮಹಾರಾಜರನ್ನ ಮಸ್ತ್ ಮಲ್ಲ ಸಭೆ ಸೇರೊಂದಿತ್ತನು ಮಾತೆಲ್ಲ ರಾಜ್ಯಾಧಿಕಾರಿ ಕಿರೀಟರು ಧಾರಣೆ ಮಲ್ತದು ಕುಲ್ಲೊಂದಿತ್ತೇರು ಈ ಬ್ರಹ್ಮ ಬಾಬಲ ಏಪ ನೇಪಾಳಗೂ ಪೋಂದಿತ್ತೇರು ಅಲ್ಪ ರಾಜ ಪರಿವಾರದ ಸಭೆ ಸೇರೊಂದಿತ್ತನು ಮಲ್ಲ ಕಿರೀಟೆತ್ತಿನ ರಾಜರು ಕುಲ್ಲೊಂದಿತ್ತೇರು ಅಕ್ಲಿಗರ ಮಹಾರಾಜ ಮಹಾರಾಣಿಯರೆಂದು ಪನೊಂದಿತ್ತೇರು ಕೂಡ ಅಕ್ಲೆಟಾಲ ನಂಬರ್ ವಾರು ಉಪ್ಪೇರು ರಾಣಿಯರು ಕುಲ್ಲುಚೇರು ಅಕುಲು ಪರದೆದ ಉಲಾಯ್ಡು ಉಪ್ಪೇರು ಮಸ್ತ್ ಆಡಂಬರದು ಕುಲ್ವೇರು ಅಪಗ ಇಂದುವಂತು ಪಾಂಡವ ರಾಜ್ಯ ಪಂದು ಎಂಕುಲು ಪನೊಂದಿತ್ತ ಅಕುಲು ಎಂಕ್ಲೇನು ಸೂರ್ಯವಂಶೀಯರೆಂದು ಪನೊಂದಿತ್ತೇರು ಮೂಲಿತ್ತೇರು ಅಂಡ ಅಕುಲು ಸಿಂಗಲ್ ಕಿರೀಟದಾರಿ ಅಕ್ಲೇರ್ದಲ ಸುರುಕು ಡಬಲ್ ಕಿರೀಟದಾರಲಿತ್ತೇರು ಕೃಷ್ಣನ ಬಗ್ಗೆ ಮಸ್ತ್ ಪಾತೆರನು ಪಂಡ ಕೋಪಿಕೆರನು ಗಿಡ ತಂದು ಪೋಯೆ ಇನ್ನೇನು ಮಲ್ತೆ ಐನು ಮಲ್ತೆ ಪಂದು ಬರೆದು ಬಿಡ್ತೇರು ಅಂಡ ಇಂಚಿನ ಪಾತೆರಳಂತೆ ಇಜ್ಜಿ ವಾ ಉತ್ಸವಲು ಕಳೆದು ಪೋಪುಂಡು ಐನು ಆಚರಣೆ ಮಲ್ಪರು ಐನರ್ದವರ ಈ ಉತ್ಸವನ ಆಚರಣೆ ಮಲ್ಪರು ಏಪ ರಾವಣ ರಾಜ್ಯನು ಸಮಾಪ್ತಿ ಮಲ್ತದ ರಾಮ ರಾಜ್ಯನು ಸ್ಥಾಪನೆ ಮಲ್ತೆರೋ ಐನು ವರ್ಷಲ ಆಚರಣೆ ಮಲ್ಪೇರು
ಇಂದೆರ್ದೆ ಅಸುರಿ ರಾವಣ ರಾಜ್ಯ 5,000 ವರ್ಷದ ಸುರುಕ್ಲೈತನು. ಬಾಬಾ ಬೈದೇರು ರಾವಣ ರಾಜ್ಯದ ವಿನಾಶ ಮಲ್ತೇರು ಪನ್ಪುನ ಸಿದ್ದಾಪನು. ಇತ್ತೆ ಅವೇ ಮಹಾಭಾರತ ಲಡೈ ಉಂತುದುಂಡು. ಬಾಕಿ ರಾವಣನ ಪನ್ಪುನಕಲು ಏರ್ಲ ಇಜ್ಜಿ ರಾವಣನ ಸ್ತ್ರೀ ಮಂಡೋದರಿಯನ್ನು ತೋಚಿಪವೆರು. ಆಂಡ ಮಂಡೋದರಿಗೆ 10 ತರೆಯನ್ನು ತೋಚಿಪವಜೇರು. ರಾವಣಗೆ 10 ತರೆಯನ್ನು ತೋಚಿಪವೆರು. ವಿಷ್ಣುಗೋ 4 ಭುಜಕ್ಕುಲೆನ್ನು ತೋಚಿಪವೆರು. ರಡ್ಡು ಲಕ್ಷ್ಮೀನ ರಡ್ಡು ನಾರಾಯಣನವು. ಅಂಚನೆ ರಾವಣಗೆ 10 ತರೆಯನ್ನು ತೋಚಿಪವೆರು. 5 ವಿಕಾರಲು ರಾವಣನ ನನ್ನ 5 ಮಂಡೋದರಿನ. ವಿಷ್ಣು ಚತುರ್ಭುಜದ ಚಿತ್ರನು ಅರ್ಥ ಸಹಿತವಾದ ತೋಚಿಪದರು. ಮಹಾಲಕ್ಷ್ಮಿನ ಪೂಜೆಯನ್ನು ಮಲ್ಪರು. ಮಹಾಲಕ್ಷ್ಮಿ ಬಂದು ರಡ್ಡು ಭುಜಧಾರಿಯಾದ ತೋಜ್ಪವಜರು. ದೀಪಾವಳಿಡು ಲಕ್ಷ್ಮಿನ ಆಹ್ವಾನ ಮಲ್ಪರು. ದ್ಯಾಗ ನಾರಾಯಣೆ ಓವಾಂಡಲ ಅಪರಾಧ ಮಲ್ತದುಲ್ಲೆರೆ. ಲಕ್ಷ್ಮಿಗಳ ಕಾಸನ್ನು ನಾರಾಯಣನೆ ಕೊರ್ಪತ್ತೆ ಪಂಡ ಅರ್ಧಾಂಗಿ ಅದುಪ್ಪೇರು. ವಾಸ್ತವಡು ಕಾಸು ಲಕ್ಷ್ಮೀರ್ದಾನೆ ತಿಕ್ಕುಜಿ ಜಗದಂಬೆರ್ದು ತಿಕ್ಕುಂಡು. ನಿಖಿಲೆಗೆ ಗೊತ್ತುಂಡು 5 ಬೊಕ್ಕ ಜಗದಂಬೆನೆ ಲಕ್ಷ್ಮಿ ಆಪೇರು. ಆಂಡ ಬೇತೆ ಬೇತೆ ಮಲ್ತು ಬಿಡ್ತೇರು. ಜಗದಂಬರ್ದು ಪ್ರತಿ ಒಂಜಿ ವಸ್ತುನ್ಲ ನಟ್ಟುವೆರು. ಒವ್ವೇ ದುಃಖ ಆಪುಂಡು. ಜೋಕುಲು ಸೈಪೇರು ನಿತ್ತಿನ ರಕ್ಷಣೆ ಮಲ್ಪಲೆ ಜೋಕುಲೇನು ಕೊರ್ಲೆ ಪಂದು ಕಾಯಿಲೇನು ದೂರ ಮಲ್ಪಲೆ ಪಂದು ಜಗದಂಬಾಗ ಪನ್ಪೇರು. ಮಸ್ತ್ ಕಾಮನೆಯನ್ನು ದೀಪೇರು. ಆಂಡ ಲಕ್ಷ್ಮೀನ ಕೈತಲ್ ಕೇವಲ ಕಾಸು ಕಾಮನೆ ಒಂಜೆನೆ ದೀವೊಂದು ಪೋಪೇರು. ಜಗದಂಬೆ ಮಾತ ಕಾಮನೆಲ್ಲ ಪೂರ್ಣ ಮಲ್ಪನಾರಾದುಲ್ಲೇರು. ಬೇರೆ ಧನವಂತಾದ ಮಲ್ಪೇರು. ಈ ಸಮಯಡು ನಿಖಲ ಮಾತ ಕಾಮನೆಲ್ಲ ಪೂರ್ಣ ಆಪುಂಡು. ಕಾಸಂದಾನೆ ಕೊರ್ಪುಜೇರು. ಕೇವಲ ವಿದ್ಯೆನು ಓದವೇರು. ಇಂದೆರ್ದೇ ನಿಕುಲು ಎಂಚೆತ್ತಿನಕುಲು ಎಂಚಾದ ಬಿಡ್ಪರು. ಬೊಕ್ಕ ನಿಕುಲೆ ಲಕ್ಷ್ಮೀನಾರಾಯಣ ಪಂದು ಧನವಂತರಾದುಪ್ಪರು. ಈ ಸಮಯಡು ಶಕ್ತಿ ನಿಕಲೆಡುಂಡು. ನಿಕುಲು ಮಾತ ಕಾಮನೆಯನ್ನು ಪೂರ್ಣ ಮಲ್ಪೆರ ಸಾಧ್ಯ. ಜಗದಂಬೆಲ ದಾನ ಮಲ್ಪೇರು. ಲಕ್ಷ್ಮಿಲ ದಾನ ಮಲ್ಪೇರೆ. ಸತ್ಯ ಯುಗೊಟ್ಟು ದಾನ ಮಲ್ಪುಜೇರು. ದೇಪಂಡ ಅಲ್ಪ ಬಡವೆ ಪೂಜಿ ಏರ್ಲ ಕಂಗಾಲಾದು ಪೂಜೇರು. ಸತ್ಯಯುಗೊಟ್ಟು ರಾವಣನ ಪೂಜೆ ಮುಲ್ಪ ರಾವಣನು ಪೊತ್ತವೇರು. ದಸರಾದ ಬೊಕ್ಕ ದೀಪಾವಳಿನ ಆಚರಣೆ ಮಲ್ಪೇರು. ಖುಷಿನ ಆಚರಣೆ ಮಲ್ಪೇರು. ದಯಪಂಡ ರಾವಣ ರಾಜ್ಯ ವಿನಾಶವಾದ ರಾಮರಾಜ್ಯ ಸ್ಥಾಪನೆ ಆಪುಂಡು. ದಯಪಂಡ ಖುಷಿ ಇಪ್ಪುಂಡು. ಇಲ್ಲಿ ಇಲ್ಲಲ್ಲ ಬೊಲ್ಪಾದು ಬಿಡ್ಪುಂಡು. ನಿಖಲ ಆತ್ಮುಂಡು ಪ್ರಕಾಶತೆ ಬರ್ಪುಂಡು. ವಸ್ತು ಸಂಗಮಗೊಟ್ಟುಂಡೋ ಅವು ಸತ್ಯಗೊಟ್ಟು ಪೂಜಿ. ನಿಖಲು ತ್ರಿಕಾಲದರ್ಶಿ ಆದುಲ್ಲರು. ಅಲ್ಪ ಅಂತೂ ನಿಖಲು ಪ್ರಾಳಬ್ಧನು ಭೋಗಿಸುವರು. ಈ ಜ್ಞಾನ ಮಾತೆಲ್ಲ ಮರೆತು ಪೋಪರು. ಸಂಗಮೊಡೆ ಸ್ಥಾಪನೆ ಬೊಕ್ಕ ವಿನಾಶ ಆಪುಂಡು. ಸ್ಥಾಪನೆ ಆದುಬುಂಡ ಆದುಪೋಂಡು. ಇನ್ನು ಮಾತ ಉತ್ಸಾಹ ಇಂಚಿನೆತ್ತ ಜ್ಞಾನ ನಿಖಲೆಗೆ ಆತೆ ಉಂಡು. ಅಜ್ಞಾನಿ ಮನುಷ್ಯರಂತೂ ಎಂಚಿನಲ್ಲ ತೆರೆಯೊಂದು ಜೇರು. ಮಸ್ತ್ ಆಡಂಬರಂತ ತೋಚಿಪೇರು. ಆಂಡ ಎಂಚಿನಲ್ಲ ಇಜ್ಜಿ ನಿಖಲು ಪ್ರತ್ಯಕ್ಷ ರೂಪಡು ತೂವೊಂದುಲ್ಲರು. ಸತ್ಯ ಯುಗೊಟ್ಟು ಈ ಪಾತೆರ ಪೂಜಿ. ನಾರದ ನಮ್ಮ ಪಾತೆರಳ ಸಹ ಶಾಸ್ತ್ರಡುಂಡು. ನಿಖುಲೊಟ್ಟಿಗೆ ಕೇನೋಡಾಪನು ನಿಖುಲ ಸಹ ಪನ್ಪರು. ಬಾಬಾ ಎಂಕುಲು ಲಕ್ಷ್ಮಿನೇ ಒರಿಸವ ನಾರಾಯಣನ ಒರಿಸವ ಅಪಗ ಪಾಪ ತೆರಿಪೇರು. ನಿಖಲೆಡ ತೂವೊಲ್ಲೆ ಒವ್ವೇ ವಿಕಾರೆಜ್ಜೆ ಒಂಜು ವೇಳೆ ಕ್ರೋಧ ಅಂಚಿನವಳು ಇತ್ತಂಡ ಎಂಚ ಒರಿಸವರು. ಬಾಕಿ ಇತ್ತೆ ಸಂಪೂರ್ಣರಂತ ಏರ್ಲ ಆದಿಜ್ಜನು ಇತ್ತೆ ಅಂಡ ಆವಡಾಪುನು. ಈ ಭೂತಲೆನು ಗಿಡ ಪೊಡಾಪುನು. ಅಪಗನೆ ಈ ತೊಂಜಿ ಪದವಿನ ಪಡೆಪರು. ಮಸ್ತ್ ವಿಚಿತ್ರ ಉಸ್ತಾದ ತಿಕ್ಕದೇರು. ಬಾಬಾ ಅಂತೂ ಸರ್ವಗುಣ ಸಂಪನ್ನ ಜ್ಞಾನಸಾಗರ ಆನಂದ ಸಾಗರ ಆದುಲ್ಲೇರು. ಆಯ್ದವರ ಏರು ಬತ್ತದು ಆಕಮ ಜೋಕ್ಲಾದ ಉಪ್ಪೇರು. ಆಕಲೇನು ಸರ್ವಗುಣ ಸಂಪನ್ನ ಡಪ್ ಕಿರೀಟದಾರಿ ದೇವತೆ ಅದು ಮಲ್ಪೇರು. ಅವಶ್ಯವಾದ ನಿಖಲು ಆ ಒಂದುಲ್ಲರು. ದೇವತೆಲೆಗೆ ರಡ್ಡು ಕಿರೀಟಲುಪ್ಪುನು. ನಿಖಲು ಬಾಬಾರ್ದ ಆಸ್ತಿನ ಪಡೆಯ ಬೈದರು. ಆಯ್ನೆಡ್ದವರ ನಿಖಲು ಓದೋಡು ಆಸ್ತಿನ ಪಡೆಯೋಡಾಪುನು. ಮಸ್ತ್ ವಿಷಯಗಳನ್ನು ತೆರಿಪ ಒಂದು ಉಪ್ಪೇರು. ಒಂಜು ವೇಳೆ ನಿಖುಲೆ ಓದಿಜ್ಜರು ಪಂಡಿತ್ತಂಡ ಬೇತಕ್ಲಿಗೆ ಎಂಚ ತೆರಿಪವರು. ನಾಟಕಲ ತಪ್ಪಂದೆ ಪುನರಾವರ್ತನೆ ಒಂದುಂಡು. ಈ ಜ್ಞಾನವಲ್ಲ ಸಹ ನಿಖಲು ಜೋಕುಲು ಇತ್ತೇನೆ ತೆರಿಯೊಂದರು. ಕುಡ ಇಂದು ಮಾಯೆ ಅದು ಬುಡ್ಪುನು. ವಾಲ ಅಂಕೆ ಇಂದೇನು ತೊಯ್ಜಿಪಾಯ ರೌಲ ಇಜ್ಜಿ. ಈ ರಾವಣನ ಜನ್ಮಲ ಏಪ ಆಂಡು ದ್ವಾಪರೊಡ್ದು ದೇವತೆಲು ವಾಮ ಮಾರ್ಗಡು ಪೋನಕ್ಕೆ ವಿಕಾರಲು ಶುರುವಾಪುನು ಪಂದು ಬರೆಯೋಡಾಪುನು. ಭಕ್ತಿಲ ಸಹ ಸುರುಕು ಅವ್ಯಭಿಚಾರಿಯಾದಿತ್ತು. ನೈರ್ದೊಕ್ಕ ವ್ಯಭಿಚಾರಿಯಾದ ಬಿಡ್ಪುನು. ಇತ್ತೆ ಮನುಷ್ಯರು ತಮ್ಮ ಪೂಜೆಯನ್ನು ಮಲ್ತಂಡ್ರೆ ಪಿದಾರ್ದೇರು. ಬಾಬಾ ತೆರಿಪೇರು ಯಾನು ಭ್ರಷ್ಟಾಚಾರಿ ಪ್ರಪಂಚದ ವಿನಾಶ ಬೊಕ್ಕ ಶ್ರೇಷ್ಠಾಚಾರಿ ಪ್ರಪಂಚದ ಸ್ಥಾಪನೆ ಮಲ್ಪರ್ಗೋಸ್ಕರನೇ ಬರ್ಪೆ. ಅವಶ್ಯವಾದ ಸುರುಕು ಸ್ಥಾಪನೆ ಮಲ್ಪೇರು. 5 ಬೊಕ್ಕ ವಿನಾಶ ಮಲ್ಪೇರು. ಇದು ಎಂಕಲ್ನ ಕಲ್ಪದ ಪಾತ್ರವಾದುಂಡು. ಭ್ರಷ್ಟಾಚಾರ್ಯರದು ಶ್ರೇಷ್ಠಾಚಾರಿಯಾದ ಮಲ್ಪುನೆಟ್ಲ ಸಮಯ ಪತ್ತೊಂದು. ಓಡೆಮುಟ್ಟ ಬಾಬಾ ಓದ ಒಂದು ಪೇರೋ ಅಡೆಮುಟ್ಟಗಳ ಓದೋಡಾಪುನು. ಕಲ್ಪದ ಪಿರೌಡು ಏರು ಓದುದರೆ ಅಕುಲೇ ಓದುವೆರು. ಮಸ್ತ್ ಜೋಕುಲು ನಡತೊಂದು ಎಂಕುಲು ನನ್ನ ಎದುರು
నడపెర ఆపుచి పందు పనిపేరు. అరే నింద స్తుతి మాన అపమాన ఇందు మాతల ఆపును నీకులు దయగ విద్యను పుడుపారు. ಮಾತೆರ್ದಲ ಹೆಚ್ಚ ನಿಂದನೆ ಕೃಷ್ಣಗಾದುಂಡು ಏ ತೊಂಜಿ ಕಲಂಕೊನು ಪಾರ್ತೆರು ಅಂಚಿನ ಕೃಷ್ಣನ ದಯಗ ಪೂಜೆ ಮಲ್ಪೇರು. ವಾಸ್ತವಡು ನಿಂದನೆ ಇತ್ತೆ ಮೆರೆಗು ಪನ್ನ ಬ್ರಹ್ಮಗ ತಿಕ್ಕೊಂಡು ಇಡೀ ಸಿಂಧು ಪ್ರಾಂತ್ಯಡು ನಿಂದನೆ ಅಂಡ ಏರ್ಲ ಎಂಚಿನಲ ಮಲ್ಪೆರ ಸಾಧ್ಯ ಆದಿಜ್ಜಿ. ಇನ್ನು ಮಾತಲ ಗೊಬ್ಬು ಆದುಂಡು ಪೊಸ ಪಾತೆರತ್ತು ಕಲ್ಪದ ಪಿರೋಡ್ಲ ನಿಂದನೆನು ಕೇಂದರು ಸುದೇನು ಪಾರು ಮಲ್ತದರು ನಿಕುಲು ಸಿಂಧು ಪ್ರಾಂತ್ಯೊಡ್ದು ಇಡೆಗು ಬತು ಬಿಡ್ತಾರತ್ತೆ. ಕೃಷ್ಣ ಅಂತೂ ಇಜ್ಜಂಡು ಈ ದಾದಲ ಬರೊಂದು ಪೋಂದು ಇತ್ತೇರು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಎಂಕುಲು ರಾಜ್ಯನು ಪಡೆಯೊಂದುಲ್ಲ ಐದು ಬಕ್ಕ ಕಳೆಯೊಂದುಲ್ಲ ಐನಿರ್ದವರ ಇಂದು ಆಟ ಆದುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಾತೆರ್ನಲ ಮನೋಕಾಮನೆನು ಪೂರ್ಣ ಮಲ್ಪುನ ಕಾಮಧೇನು ಆವಡಾಪುನು ದಾನನು ಕೊರೊಂದು ಪೋಡು ನಿಂದ ಸ್ತುತಿಟು ಸ್ಥಿತಿನು ಸಮಾನವಾದ ದೀವನುಡಾಪುನು. ಇನ್ನು ಮಾತಲ ಆಂಡಲ ಸಹ ವಿದ್ಯೆನು ಬಿಟ್ರೆ ಬಲ್ಲಿ ಇಂದೇನು ಆಟ ಪಂದು ತೆರೆದು ಪಾರು ಮಲ್ಪಡಾಪುನು. ವರದಾನ ತಮ್ಮ ಶಕ್ತಿ ಸ್ವರೂಪದ ಮುಖಾಂತರ ಅಲೌಕಿಕದ ಅನುಭವ ಮಲ್ಪುನಂಚಿನ ಜ್ವಾಲಾರೂಪ ಭವ. ಎಡೆಮುಟ್ಟಲ ಬಾಬಾ ಮಹಾಜ್ಯೋತಿದ ಆಕರ್ಷಣೆ ಉಂಡು ಬಾಬನ ಕರ್ತವ್ಯ ನಡತುಂಡು ಜೋಕುಲ ಕರ್ತವ್ಯ ಗುಟ್ಟಾದುಂಡು ಆಂಡ ಏಪ ನಿಖಿಲ ಶಕ್ತಿ ರೂಪಡು ಸ್ಥಿತಾದೃಢ ಸಂಪರ್ಕಡು ಬರ್ಪುನಂಚಿನ ಆತ್ಮಲು ಅಲೌಕಿಕದ ಅನುಭವ ಮಲ್ಪುನವು ಎಡ್ಡೆಂಡು ಪಂದು ಪನ್ಪುನಕ್ಲೆಗ್ ಎಡ್ಡೆದು ಮಲ್ಪುನ ಪ್ರೇರಣೆ ಏಪ ತಿಕ್ಕುನು ಬಂದಿತ್ತಂಡ ಏಪ ಸಂಘಟಿತ ರೂಪಡು ನಿಕುಲು ಜ್ವಾಲಾ ಸ್ವರೂಪ ಲೈಟ್ ಹೌಸ್ ಆಪರ್ ಮಾಸ್ಟರ್ ಸರ್ವಶಕ್ತಿವಾನ್ನ ಸ್ಟೇಜ್ದ ಮಿತ್ತೆ ಬತ್ತದಿನೇ ಆಂಡ ಮಾತೆರ್ಲ ನಿಕಲ್ನ ಎದುರುಡು ಪತಂಗದ ರೀತಿ ತಿರಿಕೆರೆ ಶುರು ಮಲ್ಪೇರು. ಸ್ಲೋಗನ್ ತಮ್ಮ ಕರ್ಮೇಂದ್ರಿಯನು ಏಪ ಅಗ್ನಿಡು ಪೊತ್ತವನಂಚಿನಕುಲು ಸಂಪೂರ್ಣ ಪಾವನಾದುಪ್ಪೇರು. ಅಚ್ಚ ಓಂ ಶಾಂತಿ.